ಬದಲಂಜಿ ಪಾತೆರ ಉಂಡು ಇಲ್ಲಡು ಪ್ರಾಯದ ಕುಲಿತ್ತಿರನಾಂಡ ಆ ಇಲ್ಲಡು ಕುಡೊಂಜಿ ಬೂಕುದ ಬಂಡಾರ ಬೋಡುಂದುಜಿ ಅಕಲ್ನ ಅಲ್ಭಗನೆ ಪಂಡ ಅನುಭವನೆ ನಂಕ್ ಸಾದಿ ಬೊಲ್ಪಾದು ಬರ್ಪುಣಿಗೆ ಅಂಚಿತ್ತಿನ ಒಂಜಾತು ಹಿರಿಯಾಕುಲು ನಮ್ಮ ತುಳುನಾಡು ಡಲ್ಪಲ್ಪ ಎತ್ತೇರು ಕೂಡು ಕುಟುಂಬ ಎತ್ತಿನ ಅಂಡ ಇನಿ ಕಾಲ ಬದಲಾಯಲಕನೆ ಆ ಎತ್ತುವಾಸದ ಬೆಪ್ಪು ಗಾಲಿಗೆ ಕೂಡು ಕುಟುಂಬಗಳು ಪೂರ ಗಿದುರುಗಿತ್ತಲೆ ಆತನು ಸಂಸಾರ ಪಂಪಿನವು ಎಲ್ಲಿ ಅದು ಪೋಂದು ನಾನು ಇನಿಕಲ ಅಲ್ಪಲ್ಪ ನಮ್ಮ ತೂರ ಸಾಧ್ಯ ಉಂಡು ಕೆಲವೊಂಜಿಲ್ಲಡು ಪ್ರಾಯದ ಕುಲು ಬಾರಿ ಮೋಕೆಡೆ ಸಂಸಾರ ನಡಪೊಂದು ನಿಂತು ಅಂಚಿತ್ತಿನ ಪ್ರಾಯದ ಕಲೆನ ಪಂಡ ವಿಶೇಷವಾದ ಎನ್ಪ ವರ್ಷದ್ದು ಮಿತ್ತದ ಕಲೆ ನಿಕಲ ದುಂಬದಿ ಕಡೆ ಪೊಲಮ್ಮಲ್ ಬಂಚಿತ್ತಿನ ನಮ್ಮ ಟಿವಿದ ಲೇಸೆ ನೂದು ಕೈತಲ್ದ ಜವನೇರು ಏಪಲ ಒರಿಯರೇನು ಮಾತ್ರ ನಿಕಲ ದುಂಬದಿ ಕಡೆ ಅಕಲ್ನ ಪೊಲಬ್ ಮಲ್ತು ಅಂತ ಅಂಡ ಇತ್ತೆ ರಡ್ರಡ್ ಜನನ ಒಟ್ಟುಗೂ ಪೊಲಬ್ ಮಲ್ತಂದಲ್ಲ ರಡ್ಡು ಜನ ಬೇತೆ ಕುಲತ್ತು ಕಣ್ಣನಿ ಬಡಿದಿ ಪಂಡ ಇನೆ ಪಕ್ಕಿಲಾದ ಸಂಸಾರದ ನಡುಟು ಗೂಡುನು ಕಟ್ಟರೆ ಪೆದಾಡಿದ ನಕುಲು ಪೇರ ನೀರಿದಂಚ ಸಂಸಾರ ನಡಪ ಒಂದು ಅಂಚಿತ್ತಿನ ಇನೆಕ್ಕಲೇನ ನಿಕಲ ದುಂಬದಿ ಕಡೆ ಪೊಲಬ್ ಮಲ್ತಂದಲ್ಲ ಇನ್ನು ಅಂಚಿತ್ತಿನ ವಿಶೇಷವೈನ ಜೋಡಿ ನಮ್ಮಟ್ಟುಲ್ಲೇರು ಅಕಲ್ನ ಬಗೆಟ್ ಪಂಡ್ರೆ ಪೋಪುಣಂದಾಂಡ ಮಸ್ತ್ ಸಂಗತಿಲುಂಡು ವಿಶೇಷವಾದ ಒಂಜಿ ಅಪ್ಪೆಮ್ಮಗೆ ಸಾರ್ಥಕತೆ ವೈಟ ತಿಕ್ಕುಣಂದಾಂಡ ತನ್ನ ಜೋಕುಲು ಪುಲ್ಲೆಲ್ಲು ಬಾರಿ ಎತ್ತರದ ಮಿತ್ತರದ ಸಾಧನೆ ಮಲ್ತನಂದಾಂಡ ಅಕಲ ಬದುಕದ ಸಾರ್ಥಕತೆ ಅಲ್ಪಪ್ಪುಣಿಗೆ ಅಂಚಿತ್ತಿನ ಒಂಜಿ ಸಾರ್ಥಕವೈನ ಬದುಕನ್ನು ತುಯಿನಕುಲು ಇನಿತ್ತ ನೂದು ಕೈತಲ್ದ ಜವಣೆರ್ನ ಈ ಒಂಜಿ ಭಿನ್ನಾದಿಗೆಡ್ ಕುಲ್ತಿನ ಅಂಚಿತ್ತಿನ ಜೋಡಿ ತುಳುಟೊಂಜಿ ಪಾತ್ರ ಕುಡಂಜುಂಡು ಕಡಲಿಡು ಮಚ್ಚೊಂಗುಲ ಬೋಟೆ ಮಲ್ಪುನ ಬಂಡ ಒಂಜಿ ಮಲ್ಲ ಸಾಧನೆ ಐಟ್ಲ ವಿಶೇಷವಾದ ಪೊಣ್ಣನ ಮನಸ್ಸನ್ನ ಮೀಂದ ನಡಿಲ್ನ ತಿರಿಯೋಂಡ್ರ ಸಾಧ್ಯಜಿಗೆ ಅಂಚಿತ್ತಿನ ಮೀಂದ ನಡಿಲ್ನ ತಿರಿಯೋನ್ನ ಒಂಜಿ ಸಮಾಜ ಉಂಡುಂದಾಂಡ ಮೊಗವೀರ ಸಮಾಜ ಅಂಚಿತ್ತಿನ ಮೊಗವೀರ ಸಮಾಜದ ನಡುಟು ಪುಟ್ಟುದು ಇಡೀ ಆ ಕಡಲ್ದ ಕಂತನದ ಮಾತ ವಿಚಾರವನ್ನು ತಿರಿಯೊಂದು ಐತ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ದಿನೊಂಜಿ ಕುಟುಂಬದ ನಡುಟು ನಮ್ಮಲ್ಲ ಬಂದಲೆ ವಾಸು ಪುತ್ರನ್ ಬೊಕ್ಕ ವಾರಿಜ ಪುತ್ರನ್ ವಾರಿಜಕ್ಕಾಗಿ 82 ವರ್ಷ ಅಂದಂಡ ವಾಸಣ್ಣಗೆ 87 ವರ್ಷ ಈ ಪೊರ್ಲುದ ಒಂಜಿ ಬದುಕು ನಡಪ ಒಂದು ಪುನಃ ರಡ್ಡು ಜನಲ ನಿಕಲ ಮಾತಿನ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕೆಡೆದುಕೊನೊಂದುಲ್ಲ ಕೇಂದ್ರಂಚಿನ ಉಪ್ಪುನಂಚಿತ್ತಿನ ಸಂಗತಿಲು ಮಸ್ತುಂಡು ಪಂಪಿನ ವಿಚಾರವಲ್ಲ ಮಸ್ತುಂಡು ಸುರುಕಾದಿರ್ನ ಆರೋಗ್ಯದ ಗುಟ್ಟು ಪಲ್ಲೆ ರಡ್ಡು ಜನತಲ ಎಲ್ಲಿ ನಿಂಚಲ ದೇವರಂತ ಆರೋಗ್ಯ ಇತ್ತೆ ಅಂಕಲಿ ಎಲ್ಲಿ ಇಲ್ಲ ನಮ್ಮ ಶಾಲೆ ಮತ ಗುಬ್ಬು ಹೊತ್ತಿ ಎಕ್ಸಸೈಸ್ ಮಲ್ಪ ವ್ಯಾಯಾಮ ಸ್ಪೋರ್ಟ್ಸು ಗುಬ್ಬುನ ಮಾತುಂಡತ್ತೆ ಐಟ್ ಮಾತಾಡ್ಲಿ ಏನು ಭಾಗಿಯಾದಿದ್ದೆ ಬೊಕ್ಕ ಮದ್ಮೇಲೆ ಹೇಳ್ಬೇಕಲ್ಲ ಮೇರ್ನ ಟ್ರೈನಿಂಗ್ ಇಡಾತ್ರಿ ಅನ್ನ ಆ ಸಮಯದಿಂಚಲಿ ಶುರು ಮಾಡಿದೆ ಎಕ್ಸಸೈಸ್ ಮಲ್ಪರೆ ಬ್ರೀದಿಂಗ್ ಮಲ್ಪರೆ ಮಾತು ಬಂದು ಬೊಕ್ಕ ಒಂದೇ ಸಮಯ ನಮ್ಮ ಯೋಗದ ಮಾತು ಬರ್ತೀನೆಲ್ಲ ಅವೆಲ್ಲ ಒಂತೆ ಮಾಡ್ತೀನಿ ತೊಂದರೆ ಇಜ್ಜಿ ಬಂದ್ರೆ ವಾಸಣ್ಣಡ ಪಾತ್ರೆ ತುಂಬು ಆರ್ನ ಬಗೆಟ್ ಒಂಜಿ ಪಾತ್ರೆ ಪನೋಡ ಅಂತಂದ್ರೆ ಆಳ ಸಮುದ್ರ ಮೀನುಗಾರಿಕೆದ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ದಿ ನಡೆದ ಹತ್ರ ಭಾರತ ಸರ್ಕಾರನೇ 1971 ಇಸ್ವಿಡೆ ಡೆನ್ಮಾರ್ಕ್ ನೆದರ್ಲೆಂಡ್ ಐಡ್ಬೊಕ್ಕ ಇಂಗ್ಲೆಂಡ್ ಒಂದೇ ಪುರ ಈ ದೇಶದಲ್ಲಿ ಕಡಪುಡ್ದು ಅಲ್ಪ ತರಬೇತಿ ಕೊರಪೋನಂಚಿತ್ತಿನ ಕೆಲಸ ಮಲ್ದಿನ ಬಂಡ ಆರ್ನ ಸಾಧನೆಗೆ ಕುಡೊಂಜಿ ಎಚ್ಚಲ್ಮೆದ ನುಡಿ ಓಡುಂದಿಜ್ಜಿ ಅಪ್ಪ ನೀರ್ನ ಸಾಧನೆ ಒಟ್ಟು ಬದುಕು ಇಂಚ ಇಂಕಲ್ ಬದುಕನ್ನಾಗ ಇಂಕಲ್ ಕಿನ್ನಿಡು ಬಜಿ ಬಡವೇರು ಎನ್ನ SLC ಕಲ್ಪನಾ ಮುಟ್ಟ ಯಾನ್ ಕಾಸು ತೂತುಜಿನ ಮಂಡನಿಗೆ ಆಶ್ಚರ್ಯ ಅವು ಖಂಡಿತ ತುಂಬದ ಬದುಕೆ ಅಂದು ಸಾಧಕೆ ರಿಚ್ಚದು ಬಡವೇರದೇ ಪುಟ್ಟದ ಆತ ಬಡವೇರನ್ನಂಗ ಎನ್ನ ದೋಸ್ತೆರಲ್ಲಿ ಮಾತ ಕೆಲಸ ಮಸಾಲ ದೋಸೆ ಚಾ ಮಾತ ಪರಂದುಪ್ಪೇರು ಅಕ್ಕಲ್ ಇಂಕ ಆಫರ್ ಮಲ್ಪೇರು ಅಂಡ್ ಅದಗಲ ಇಂಕ ಆಲೋಚನೆ ಅಕ್ಕಲ್ಲ ಯಾನ್ ಗೆತೊಂಡ ಈ ಯಾನ್ ಎಂಚ ಬೇರೆ ಬರ್ಪಿನ ಅಂದ್ರೆ ಯಾ ಮನ್ಪೆ ಯಾನ್ ಚಾ ಪರ ಪೂಜಿ ಅವತ್ತು ಅವು ತಿನ್ ಪೂಜಿ ಅಂಚ ಆ ಅವಸ್ಥೆ ಅವು ಗೊತ್ತುಜಿ ಅವು ಕಿನ್ನಿಡೆ ಅಂಚೆ ತಿನ್ನಡತ್ರ ಯಾನ ಒಂದ್ ಮಾತು ಐಟ್ ಬೊಕ್ಕ ಪಲ ಎನ್ನಕ್ಲದಲ್ಲ ಆತೊಂಜಿ ಒಂದು ರಿಚ್ ಅತ್ತು ಕಲ್ದಿನ ಕ್ಲತ್ತು ಏನ ಇಂಚಲ ಒಂಚೂರು ಒಂಜಿ ಬಲ ಮಲ್ಪೊಡು ಮಾಡುದು ಅಕ್ಕಲ್ ಏನಾನು ಒಂದು ಮುಲ್ಪನೆ ಒಲ್ಪ ಇರ್ನ ಪುಟ್ಟದ ಕಾಪು ಪೊಲಿಪುಡು ಪುಟ್ಟಿದೀನಿ ಪೊಲಿಪುಡು ಪುಡುದು ಇನ್ನೊಂಜೆ ಶಾಲೆ ಮುಟ್ಟ ಎಂಚಾಳ ಒಂಜಿ SSLC ಆದ್ ಅಲ್ತ ಪಾಸ್ ಆಯ್ವಾಗ ಬಾಂಬೆ ಪೋಯಿನದಾಗ ಅಕ್ಕಲ್ ಪನ್ನೊಂದುತ್ತೇರು ಅಕ್ಕಲ್ ಎಂಕಲ ತುಂಬದ ಅಕ್ಕಲ್ ಪೋತೇನ ಮಾತಿರ್ಲ ಒಂಜಿ ಆಫೀಸರ್ ಪಿಯೋನು ಅದು ಅಥವಾ ಅಂಚನೆ ಸೇರ್ನು ಏನನ್ ಬಂದಿರಿ ಈ ಕಲ್ದತ್ತ ಅಂಜನ ಈ ಆಫೀಸರ್ ಕ್ಲಾರ್ಕ್ ಆದ್ ಕುಲ್ಲ ಅನ್ನದು ಬೊಕ್ಕ ಯಾನ್ ಬಂಡೆ ಅವು ಬುರ್ಚಿ ಯಾನ್ ಎಂಚಿನಾಲ್ ಒಂಜಿ ಟೆಕ್ನಿಕಲ್ ಪೋಡು ಮಲ್ತದ್ದು ಐಕ್ ಅದಕ್ಕ ಈ ಗವರ್ಮೆಂಟ್ ಆಫ್ ಇಂಡಿಯಾಡು ಗವರ್ಮೆಂಟ್ ಪೇಪರ್ ಅಡ್ವರ್ಟೈಸ್ಮೆಂಟ್ ಮಾಡ್ತಾರೆ ದಾದನಂಗ ಒಂಜಿ ಟ್ರೈನಿಸ್ ಬೋರ್ಡು ಇಂಜಿನ ಕಲ್ಪನೆ ಶಿಪ್ಪುಡು ಕಲ್ಪನೆ ಟ್ರೈನಿಸ್ ಬೋರ್ಡ್ ಕೈಗೆ ಅಪ್ಲೈ ಮಾಡ್ತದೆ ಐಟ್ ಸೆಲೆಕ್ಟ್ ಆದ ಬೊಕ ಐಟ್ ಜಾಯ್ನ್ ಆಯ್ತು ಆ ಜಾಯ್ನ್ ಆದ ಆಯ್ನತ್ತಗ ಸುರುಟು ಯಾನ ಬಾರಿ ಖುಷಿಟ್ಟು ಪಾತಿರ್ದನಲ್ಲ ಅವಳು ಕಕ್ಕನಾಗ ಪಡ್ಡಾಯ್ಬೋದು ಕಕ್ಕನಾಗ ಬೊಕ್ಕ ನಾನು ದೇ ಬತ್ತೆ ಅಂತ ತೋಜುಂಡು ಬಟ್ ಸ್ಟಿಲ್ ಯಾನ್ ಬುಡ್ಜಿ ಬೊಕ್ಕ ಇಟ್ ಬೊಕ್ಕ ಕಲ್ತದ್ದು 4 ವರ್ಷ ಟ್ರೈನಿಂಗ್ 4 ವರ್ಷ ಟ್ರೈನಿಂಗ್ ಬೊಕ್ಕ ಎಂಕಲಿಗೆ ಪರ್ಟಿಕ್ಯುಲರ್
ಶಿಪ್ಪಿಂಗ್ ದ ಎಕ್ಸಾಮ್ ಉಂಡು ಅಂದ್ರೆ ಮೇಟ್ ನನಗೆ ಎಕ್ಸಾಮ್ ಐಟ್ ಪಾಸ್ ಆಗಿ ಐಟ್ ಪಾಸ್ ಗವರ್ಮೆಂಟ್ ದಕ್ಕಲಿ ನಾಟಿಕಲ್ ಇಂಜಿನಿಯರಿಂಗ್ ಟ್ರೈನಿಂಗ್ ಪಂಡದು ಆಜಾದ್ ಮೈದಾನ್ ಬಾಂಬೆಡ್ ಕಾಲೇಜ್ ಇತ್ತು ಐಟ್ 4 ವರ್ಷ ಮುಜ್ ತಿಂಗಳದ ಲೆಕ್ಕ ಯಾಪ ಮಾನ್ಸೂನ್ ದ ಟೈಮ್ ಕಪ್ಪಲ್ ಪಿದಾಯಿ ಪೋಂದಿನದಾಗ ಅದಕ್ಕೆ ಮುಜ್ ತಿಂಗಳದ ಲೆಕ್ಕ 1 ವರ್ಷ 4 ವರ್ಷ 1 ವರ್ಷ ಮುಜ್ ತಿಂಗಳದ ಲೆಕ್ಕ 1 ವರ್ಷ ಅವಳು ಟ್ರೈನಿಂಗ್ ಮಾಡ್ತಂಡು ಟ್ರೈನಿಂಗ್ ಕಲ್ತು ಬಕ್ಕ ಮೇಟ್ ಆಯ ಬಕ್ಕ ಸರ್ಟಿಫಿಕೇಟ್ ಆಫ್ ಕಾಂಪಿಟೆನ್ಸಿ ಸ್ಕಿಪ್ಪರ್ ಅನ್ನೋದು ವೆಸಲ್ದ ಇನ್ಚಾರ್ಜ್ ಅಥವಾ ಕ್ಯಾಪ್ಟನ್ ಆರೆ ಆಯ ಪರೀಕ್ಷೆಗೆ 1959ರಲ್ಲಿ ಅವು ಐಕಲ ಕುಲ್ದು ಅವಳ ಪಾಸ್ ಆಂಡು ಪಾಸ್ ಆಯ್ಬಕ್ಕ ನಾನು ಶಿಪ್ಪುಡು ಮೇಟ್ ಅನ್ನಂಗ ನೆಕ್ಸ್ಟ್ ಕ್ಯಾಪ್ಟನ್ ಐಟು ಕ್ಯಾಪ್ಟನ್ ಅದು 14 ವರ್ಷ ಮುಟ್ಟ ಅವು ಶಿಪ್ಪುಡೆ ಐಕ್ ಚಾನ್ಸ್ ಮಸ್ತ್ ತಿಕ್ಕೊಂಡಂಗೆ ಒಡೆದು ಗುಜರಾತ್ ಕೋಸ್ಟ್ ಪತ್ತದು ನಮ್ಮ ಆಲ್ ಇಂಡಿಯಾ ಕೋಸ್ಟಲ್ ಲೈನ್ ಬಾಂಬೆ ಗೋವಾ ಇವನ್ ಕರ್ನಾಟಕ ತಮಿಳ್ನಾಡು ಆಂಧ್ರ ಪ್ರದೇಶ್ ಕಲ್ಕಟ್ಟ ಆ ಕೋಸ್ಟ್ ಲೈನ್ ಮಾತ ಫಿಶಿಂಗ್ ಮಲ್ತದು ಅದಕ್ಕೆ ಫಿಶಿಂಗ್ ಮಲ್ಪನಾಗ ಮೇನ್ ಸಂಗತಿ ಅಂದಾಗ ಅಕ್ಕಲಿಗೆ ಫಿಶಿಂಗ್ ದ ಮೆಥಡ್ ಎಂಕಲ್ ಕಲ್ಪೋಡು ಅವ್ದು ಗವರ್ಮೆಂಟ್ ದ ಸಹಾಯ ಅಕ್ಕಲ್ ಕೊರ್ಪಿನಿ ಟ್ರೈನಿಂಗ್ ಅಕ್ಕಲ್ 4 ಜನ ಒಟ್ಟು ಹಾಕ್ಯಾರು ಅಕ್ಕಲಿಗೆ ಲೋನ್ ಕೊರ್ರು ಲೋನ್ ಕೊರ್ದು ಅಕ್ಕಲಿಗೆ ಒಂದು ಹೆಲ್ಪ್ ಆಗ್ತದೆ ಸ್ಟೇಟ್ ಗವರ್ಮೆಂಟ್ ಆಯ್ತದ ಅದಕ್ಕೆ ಮಾತೆಲ್ಲ ಬರ್ತದೆ ಎದುರು ಬರ್ತದೆ 4 ಜನ ಒಟ್ಟಾದ ಅಕ್ಕಲು ಫಿಶಿಂಗ್ ಬೋಟ್ ಅಕ್ಕಲ್ನೇ ಸ್ವಂತ ಆಯ್ನ ಕಾಂಡು ಉದಯಪುರ ಪೋರ ಇಲ್ಲಡ್ ಬುಡು ಅಂತಾರೆ ಬಗ ಏನೇನು ಇರೇನೆ ಜಪಿದಾಯಪುರ ಕಡಪುಡು ಅದು ಮೂಲೆ ಊರಡೆ ಕುಲ್ಲ ಅಂತ ಬಂಜಾರಿ ಇರ್ನ ಇಲ್ಲಡು ಊಟ ಕುಲ್ಲ ದಾಲ ಇಜ್ಜಿ ಇಲ್ಲಡ್ ದಾಲ ಇಜ್ಜಿ ಆಕ್ಚುಲಿ ಅಕ್ಕಲು ಬಿಡ್ತಿದ್ರೆ ಅಡೆ ಪೋನಕ್ಕೆ ಇದೇ ಟೈಪಿನ ಅಂಚ ಬಂಡೇರೆಂಕ್ ಈ ಅವಳು ಅಂಚ ಕಡಲ್ ಕೆಲಸ ಮಾಡ್ಕೊಂಡ ಅವಳು ಊರಡೆ ಮಲ್ದಲ್ಲತ್ತ ಇಡೇ ಬರ್ತದೆ ಮಲ್ಪನ ಕ್ಯಾಮಂಡೆ ಇಜ್ಜಿ ಎಂಕ ಮುಲ್ತ ಓಟರು ತೂಡು ಎಂಚು ನಾವು ಟ್ರೈನಿಂಗ್ ಅನ್ಪಿನ ಎಂಚು ಅಂತೂ ಅಂಚ ಹೋಗ್ತೇನೆ ಅವು ಲಾಯ್ಕಾಂಡ್ ತೂವನಗ ಬಂಗಾರ ತಗೊಂಡ ಪಕ್ಕ ಗವರ್ಮೆಂಟ್ ಮಾತಾ ಊರು ತುಯಿಲೆ ಕಾಂಡು ಅವಾಗ ಮದ್ಮೇದಿತ್ತಂಡೆ ಆ ಪಡ್ತರು 51ನೇ ಮದ್ಮೆ ಬಕ್ಕಲ್ಲ ಎಂಡದಗಾಯಿ 51 ಆತೀನಿ ಅವು ಏನು ಸ್ಕಿಪ್ಪರ್ ಆದಿತ್ತು ಆಯ್ನದಗ ಇರೇಗೆಂಚಂಡ ಆರ್ ಕಡಲ್ಡ್ ಅತಂದಂಡ ಮೀನುಗಾರಿಕೆದ ಬಗ್ಗೆ ಇಂಚಿತ್ತಿನ ಪುರ ಕೆಲಸ ಅಲ್ಪನಾಗ ಎಂಕ್ ಆಕ್ಚುಲಿ ಒಂದು ಟೆನ್ಷನ್ ಆದಿತ್ತು ಎಂತ ಪೋಯಡ್ 15 ಟ್ರಿಪ್ ಮಾತಾ ಜೋಕುಲು ಎಂಕ ಅದೇಲಿ ಹೇಳಿಯ 1-2 ವರ್ಷದ ಜೋಕುಲು ಆರ್ನ ಸ್ಥಿತಿ ಎಂಕಲೆ ಗೊತ್ತುಜಿ ಎಂಕನ ಸ್ಥಿತಿ ಯಾರೇ ಗೊತ್ತು ಕಡದ ನಡು ಉಪ್ಪು ಅದಕ್ಕ ಒಂದಮ್ ಟೆನ್ಷನ್ ಇತ್ತೆ ಅಂಡ ಇಲ್ಲ ಗೊತ್ತು ಮಾಡ ನಂಗೆ ಕೊಂಚ ಖುಷಿ ಲಾಪುಂಡು ನಮ್ಮ ಜೀವನ ಪೋಡತ್ತೆ ಜೋಕುಲಿಗೆ ಎಜುಕೇಶನ್ ಮಾತಾಡತ್ತೆ ಜೋಕುಲ ಪೂರ ಜವಾಬ್ದಾರಿ ಇರೋದು ಅಂತಾರೆ ಅದಂತ ಆ ರೀತಿ ಇರುತ್ತೆ ಹೆಚ್ಚು ಒಂದು 7th ಸ್ಟ್ಯಾಂಡರ್ಡ್ ಮುಟ್ಟಾಗಲೇ ಮತ್ತೆ ಕಲ್ಪ ಅದು ಜನ ಜೋಕುಲು ಎಂಕ 6 ಜನ ಬಾರಿ ವಿಶೇಷವಾದ ಸಂಗತಿ ತಿಕ್ನು ಮಾತ ಜೋಕುಲ್ಲ ಮಲ್ಲ ಸಾಧನೆ ಮಲ್ದ ಹೆಚ್ಚಿನಕುಲು ಮೀನುಗಾರಿಕೆದ ವಿಭಾಗಡೆ PhD ರಾಷ್ಟ್ರದಲ್ಲಾಯಲ್ಲ ತಾವು ದೇವಿನ ಅನುಗ್ರಹ ನಂಗೆ ದೇವರ ಅನುಗ್ರಹ ಸತ್ಯವಾದ ಬಂದ್ಪೇನೆ ಹಾಲು ಒಂದು ಬಾಕಿತ್ತುಲ್ಲ ಅಲ್ಲ ಆಯಲತ್ತೆ ಆಕ್ಚುಲಿ ನಮ್ಮ ಬಾರಿ ಸಂತೋಷ ನಾನು ಜೋಕುಲು ಮಾತೆಲ್ಲ ಕಲ್ತೀರಿ ಒಂದು ಯಾಕನಕ ನಿನ್ನ ಕಾರಣ ಉಂಟಾಯ ಕಲ್ತಿಲ್ಲ ವಿಶೇಷವಾದ ಮೀನುಗಾರಿಕೆದ ಬಗ್ಗೆ ಐಕೆ ಮಾತಾಡಿ ಬಂತೀನಿ ಅಕಲ ಇಂಟ್ರೆಸ್ಟ್ ಅಕಲ ಇಂಟ್ರೆಸ್ಟ್ ಅವು ಕಲ್ಪಲೆ ಒಂದು ಕಲ್ಪನೆ ಅಂದದ ಅಕಲ ಇಂಟ್ರೆಸ್ಟ್ ಕಲ್ತೇರಿ ಸೊ ಎಂಕಲ್ನ ಧರ್ಮದಾದನ್ನಾಗ ಅಕ್ಕಲಿಗೆ ವಾ ವಿಷಯ ಪೋಪಿರ ಅಕ್ಕಲಿ ಓಕೆ ಸಪೋರ್ಟ್ ಮಾಡ್ತದ ಎವ್ರಿಬಡಿ ಆಲ್ ಸಾಧಾರಣ ಒಂಜಿ ಬುಡ್ದು ಒತ್ತಿ ಕಮಾಂಡರ್ ಆಯ್ನಿ ಬೊಕ್ಕ ಮಾತೆಲ್ಲ ಕಮಾಂಡರ್ನ ಬಗ್ಗೆ ಒಂಚೂರು ಒರ್ತಿ ಮಗಲ್ ಬಹುಶಃ ಸುರುತ್ತ ಒಂಜಿ ಪೊಣ್ಣು ಕಮಾಂಡರ್ ಆತಿ ನೌಕಾ ಅಂದ ಆಲ್ ನಗ ಈರ್ನ ಮಗಲ್ನ ಕೂಡ ಮಲ್ಲ ಸಾಧನೆ ಅಂದ ಅವು ನಗ ಆಲ್ ಸಾಧಾರಣಗ ಅಲ್ಲ ಒಂಜಿ ಒಂದು ತಂದ ಹಠ ಎಂಗೆ ನಗ ಬೇತೆ ಊರ್ಡು ಅಕ್ಕಲಿಗೆ ಎಜುಕೇಶನ್ ಸೆಂಟ್ರಲ್ ಸ್ಕೂಲ್ ಏನ್ ಇಟ್ಟತರ ಆಲ್ ಕೇರಳಡು ಉಪನಗ ಎಂಗಲ್ಲ ಎಡ್ಡೆ ಮಾರ್ಕ್ ತೆಗೆದು ಪುಡೆತ ಕಾಲೇಜ್ ಇಲ್ಲ ಒಂದು ತಿಕ್ಕನಗ ಒಂದು ಸೀಟ್ ತಿಕ್ಕಂಡಲ್ಲ ಎಂಕ್ NCC ಇತ್ತಿನ ಕಾಲೇಜ್ ಪೋಡು ಅಂಚ ಪೋದು NCC ದೂರ ಪೋದು NCC ಜಾಯಿನ್ ಇಟ್ಟತ್ರ ಮತ್ತೆ ಈಸಿ ಅಂಡಲಿ ಸೆಲೆಕ್ಷನ್ ದ ಟೈಮ್ ಉಡು ದಟ್ ಆಲ್ಸೋ ಹೆಲ್ಪ್ ಅಂಚ ಐತದ್ರ ಲೈಕ್ ಅಂಡಮಾಂಡ ಓಲೆ ತಿರ್ಕೊಂಡಾರ ಸುನಾಮಿ ಬರ್ತಿನ ಪಡ್ತು ಅಲ್ಪನೆ ಎತ್ತಿರ ಸುನಾಮಿ ಅವ್ರು ಜೋರು ಬತ್ತಿತ್ತನದಾಗ ಆಫೀಸರ್ ಆದ ಅವಳು
ಉತ್ತರು ಅದಕ್ಕೆ ನೈವಿದಕ್ಕಲ್ಲಿ ಮಾತೆಲ್ಲ ಹೆಲ್ಪ್ ಪಾನಕ ಆಲ ಒಂದು ಫಾರ್ವರ್ಡ್ ಬರ್ತದೆ ಎಡ್ಡೆ ಕೆಲಸ ಮಾಡ್ತೀನಿ ಇಟ್ಟತ್ರ ಗವರ್ಮೆಂಟ್ ಆಫ್ ಇಂಡಿಯಾ ಒಂದು ರೆಕಗ್ನಿಷನ್ ಲೆಕ್ಕ ಕೊರ್ದು ಈ ಪ್ರೆಸಿಡೆಂಟ್ ಬರ್ತದೆ ಅದಕ್ಕೆ ಒಂದು ತಲೆಕ ಮರ್ಯಾದೆ ಅವಾರ್ಡ್ ಅಪಗ ರಾಷ್ಟ್ರಪತಿ ಆದಿತ್ಯನ ಈ ದೇಶದ ಶ್ರೇಷ್ಠ ವಿಜ್ಞಾನಿ ಡಾಕ್ಟರ್ ಅಬ್ದುಲ್ ಕಲಾಂ ಅಂಚಿತಿನ ಮಾತಿರಲ್ಲ ಆತಿ ಭಾರಿ ಕಮ್ಮಿ ಜನ ಬರ್ತದೆ ಅಕಲಿಗೆ ಅವಾರ್ಡ್ ಕೊರಿಯರ್ ಇಂಕಲೆಲ್ಲ ಬಾರಿ ಖುಷಿ ಮಗಳಿಗೆ ಒಂದು ತಿಗಡತ್ತ ಈವನ್ ಇತ್ತಲ್ಲ ಆ ಒಂಜಿ ವಿಷಯ ತೂಪಿನಂಟ ಇತ್ತಲ್ ಕಾರವಾರ ಡೆಪ್ಟಿ ಡೈರೆಕ್ಟರ್ ಕಲ್ಯಾಣ ಕೇಂದ್ರ ಕನ್ನ ಸೈನಿಕ ವೆಲ್ಫೇರ್ ಬೋರ್ಡ್ ಕಲ್ಯಾಣ ಕೇಂದ್ರ ಕೆಲಸ ಮಲ್ಪನು ಇತ್ತಲ ಪ್ರತಿಯೊಂದು ಇಲ್ಲ ಪೋಪಿನ ಅಥವಾ ಈ ಸರ್ತಿ ಬೊಲ್ಲ ಬತ್ತಂದು ಅದಗಲ ಬೇತೆ ಇಲ್ಲಿ ಪೋದು ಅಕಲಿಗೆ ಎಂಚಿನ ಹೆಲ್ಪ್ ಮಲ್ಪರೊಂಡು ಅಂಚಿನ ಮಲ್ತೊಂದು ಒಂಜಿ ಎಂಕಲ್ ಲಾಯ್ಕ್ ತೋಜುಂಡು ನಗ ಅಲ್ಲ ಇಡೀ ಸಮೇತ ರಜೆ ಇಡು ಬರ್ರೆ ಜಿದ್ದಿಗಡಿ ಎಂಕ ಅವ್ಲು ಕೆಲಸ ಉಂಡು ಅಂಚೆ ಮಲ್ತೊಂದು ಅಕಲ್ನ ಜೋಕುಲ್ನ ಅಕಲ್ನ ಒಂದು ಮಲ್ಪ ಅಕಲಿಗೆ ಪ್ರೇರಣೆ ಈರೆ ಅದು ಪರಾನ್ ನಮ್ಮ ನೀರ್ಲ ಮಸ್ತ್ ನೆಟ್ಟ ಮಲ್ದಿನಾರು ಅದು ಪ್ರೇರಣದಲ್ಲಿ ಬೇತೆ ಬೇತೆ ದೇಶಗೂ ಬೋತಿನಾರು ಅವು ಅಂದ್ ಬೇತೆ ಬೇತೆ ಕೂಡಿ ಪೋಯಿರ್ತಾರೆ ಎಂಕಲ ನಾಲೆಜ್ ಬೈದು ಅವತ್ತಂದೆ ಜೋಕುಲ್ಲ ಏನಂತ ತೂದು ಡ್ಯಾಡಿ ಇಂಚೆ ಮಲ್ಪಿಯವ್ರು ಈತ ಒಂದಿಟ್ಟು ಕೆಲಸ ಮಲ್ಪ ನಮ್ಮದೇ ಮಲ್ಪೂಜಾರ ಮನ್ಪಿನ ಅವೊಂಜಿ ಅಕಲಿಗೆ ಭಾವನೆ ಇರ್ತದೆ ಅಕಲೆಲ್ಲ ದುಂಬ್ ಬರ್ಪೇರು ಬಕ್ ಎಂಕಲ್ ನಂಗ ಎಜುಕೇಶನ್ ವಿಷಯ ದೇವರ್ ಸುರುಟೆ ಎಡ್ಡೆಡಿರ್ತಾರೆ ಅಕಲ್ ಎಡ್ಡೆ ಕಲ್ತೊಂದಿರ್ತಾರೆ ಅದಕ್ಕೆ ಕೆಲವು ರೆಡ್ ಕಾಲೇಜ್ದಾಗ ಎಂಡ ಬರ್ತಾರೆ ಪ್ರಿನ್ಸಿಪಾಲ್ ನಕಲಿಗೆ ಅಕಲಿನ ದೇಗ ಮೂಲು ವೈ ಕಾಂಟ್ ಯು ಟ್ರೈ ಫಾರ್ IAS ಅನ್ನೋದು ಆಗದಾಗ ಎಂಕಲಿಗೆ ಗೊತ್ತು ಜವಮನ ನಂಗೆ ಎಂಕಲ್ನ ನಾಲೆಜ್ ಆತತ್ತಿಜಿ IAS ಒಂದು ಪೋಪಿನ ಬತ್ತಂಗ ಅಕಲ್ ಬತ್ತು ಪಣ್ಣಗ ಎಂಕಲ್ ಓದಿ ಬಿಕಾಸ್ ದೇ ಮೈಟ್ ಹ್ಯಾವ್ ಫೌಂಡ್ ಸಮ್ ಗುಡ್ ಥಿಂಗ್ ಅಕಲ್ಡ ಐ ಕತ್ರ ಒಂದು ಅಕಲೇ ಕಲ್ತಂಬೋಯರು ಅಫ್ಕೋರ್ಸ್ ಅಕಲಿ ಅಕಲ್ನ MSc ಬೇಕು PhD ಅದು ಅಕಲಿ ಎಡ್ಡೆ ಒಂಜಿ ಕೆಲಸಡ್ಲು ಹುಲ್ಲೇರು ಒಂಜಿ ಮಲ್ಲ ಏನ ಇರು ಗೊತ್ತು ನೋಡ ADG ಅಸಿಸ್ಟೆಂಟ್ ಡೈರೆಕ್ಟರ್ ಜನರಲ್ ಮಲ್ಲ ಪೋಸ್ಟ್ ಹೋದ ಅವರಲ್ಲಿ ಎಂಕಲ್ನ ಮಲ್ಲ ಆಲ್ ಇಂಡಿಯಾ ಬೇಸ್ ಇದೆ ಮಲ್ಲ ಮಗಲ್ ಮೂಲ ಈತ ಮಾತೆಲ್ಲ ಸೈಂಟಿಸ್ಟ್ ಈತ ಮೂಲ ಈತ ಸೈಂಟಿಸ್ಟ್ ಆದ ಸೈಂಟಿಸ್ಟ್ ಇನ್ಚಾರ್ಜ್ ಮ್ಯಾಂಗ್ಳೂರ್ದ ಅಕಲ್ನ ಅಗ್ರಿಕಲ್ಚರ್ ಡಿಪಾರ್ಟ್ಮೆಂಟ್ ಹೆಡ್ ಆದ್ರು ಬಕ್ ನೆಕ್ಸ್ಟ್ ದಾಲ್ ಮೇರ್ ಮೂಲು ಆಲ್ ಮ್ಯಾನೇಜರ್ ಆದ ತೊಳೋಯ್ತು ಎಕ್ವಾಕಲ್ಚರ್ ವಿಶಾಖಪಟ್ಟಣಂ ಮತ್ತೆ ಇಡೇ ಬರ್ತದೆ ಅಲ್ಲಿ ಅಕಲ್ನ ಮ್ಯಾಗಝಿನ್ ಎಡಿಟರ್ ಲೆಕ್ಕ ಕೆಲಸ ಮಾಡ್ತಂದು ಅಕಲ್ ಉಳ್ಳೇರು ಅಕ್ಕ ಈತ ಪೂವ ಮಾತಾವಡು ನನ್ನ ಒಂಜಿ ಕುಟುಂಬದ ಜವಾಬ್ದಾರಿ ಪುನ ಒಂಜಿ ಪೊಣ್ಣನ ಕೈತು ಇರೊಂಜಿ ಅಪ್ಪೆ ಅದು ವಾರಿತಿ ಸತ್ಯ ಆಗ್ಲಿ ಎಂಕ್ ಎಲ್ಲಿನ ಭಾರಿ ಆಸೆ ಆಯ್ತು ಎಂಕ್ ಜೋಕ್ಲು ಇತ್ತಿನ ಮತ್ತೆಲ್ಲ ಆಗ್ಲಿ ಕಲ್ಪೋಡು ಎಡ್ಡೆ ಪುದ್ದಾಡ್ಕೊಂಡು ಅಮ್ಮರ್ದಲ್ಲ ಆಕ್ಲಿ ಪುದ್ದಾಡ್ಕೊಂಡು ಬಂದ ಆಸೆ ಇರ್ತಾನೆ ತೂಲಿ ನಂಗೂ ಮಸ್ತ್ ಆಸೆ ಉಪ್ಪು ನಾಂಡ ಕಂಡನೆ ಆಯ್ಕು ಪೋಡ್ದು ಗುಡದೆ ಆಯ್ನಲ್ಲಿ ಮಸ್ತ್ ಏನಲ್ಲ ಅಕ್ಕ ಆಯ್ನಲ್ಲ ಅಮ್ಮ ಜೋಕ್ಲು ಇಂಚಾವುಡು ಪಂಡೆಡಲ್ಲ ಕಂಡನೆ ಒಪ್ಪಿಜೆ ಅವು ನಿಜವಾದ ಮೇರೆ ಬೊಕ್ಕಂಜ ಅಕಲ್ನ ಸಾಧನದ ಪೆರೋಡ್ ಅಕಲಿಗೆ ವನಸ್ ತೆನಸ್ ತಿಂಪೋಲ ಪೂರ ಅವು ಇರು ದಾದಪುರ ಮಲ್ತು ಅಂತಾರೆ ಓದನ ಬಾಕಿ ಓದನ ಸಮಯ ಬಂಜಿ ದಿಂಪುಜಿ ಓದುಕೊಂಡು ಓದನೆ ಯಾನೇ ಓದಗಲಿ ಬಾಯಿ ಕೊರುಂತೆ ಫ್ರೂಟ್ ಅವು ಎನರ್ಜಿ ಪಡತ್ತೆ ಜೋಕುಲಿಗೆ ಮೋಲೊತ್ತಿ ಟಿವಿ ಇತ್ತು ತುಯ್ದ ಮುತ್ತ ಬತ್ತ ಹೊಸ ಬೈದಿನ ಗೊತ್ತಾಂಡೆ ಆ ಕುಲುದಿನ ಸೀಟಿ ಲಕ್ಕದ ಜೋರು ಗೊತ್ತಾಂಡಿ ಅದೇ ಪನ್ಪಿನ ಜೋಕುಲು ಮತ್ತೆ ಕಲ್ತೀನಿ ಅಂಚಂದ ಕಷ್ಟೋಡೆ ಮಾತೆಲ್ಲ ಕಲ್ತಾಗಲಿ ಅಣ್ಣ ದೇವ್ರಂತ ಇರ್ತದೆ ಅಲ್ಲಿ ತೊಂದರೆ ಹೆಚ್ಚು ಆತ ಕಲ್ತಿನಿಗೆ ದೇವ್ರಂಗ್ಲಿಗೆ ತೊಂದ್ರೆ ಮಾಡಿ ಯಾನ್ ನಿಜವಾದ ಖುಷಿ ಬಂದ ಮೇರೆ ಗ್ಯಾನ್ ಸಾಪಾಸ್ ಪಣ್ಣೋಡು ದೇವನ ಎನ್ನ ಕಂಡನೆ ಯಾನ್ ಪಣ್ಣಿಗೆ ಬಿತ್ತು ಯಾನ್ ಆರು ಪೋಯಟಲ್ಲ ದೇಗ ನೀನು ಜೋಕುಲು ಕಲ್ಪೋಡು ಅದೇ ಅಂಜನ ಒಪ್ಪುಣಂಚ ಒಪ್ಪಿಜರಿ ಎಲ್ಲಾ ಮನುಷ್ಯ ಒಪ್ಪಿಜರಿ ಅಣ್ಣಂಗೆ ದಲಾ ಅಂತಿಜರಿ ಯಾನ್ ಅಕಲ್ ಒಂದು 7 standard ತೂತೆ ಅటు ಬಕ್ಕು ಅಂತ ನಿಕ್ಲೇ ಕಲ್ಪೋಡು ಕಾಕನ ಸ್ವಂತೋಡಿ ಅಕಲ್ ಕಲ್ಪರು ಶುರು ಮಾಡ್ತೀನಿ ಏಂಕ್ ಇತ್ತಲ್ಲ ಭಾರಿ ಸಂತೋಷ ಉಂಟಾಗ್ವಿ ಬೇರೆನೇ ಅನ್ಪೋಗ ಸಾಧನದ ಬಗ್ಗೆ ಬೇತನಂಜಿ ಕಾರ್ಯಕ್ರಮ ಮಲ್ಪೋಡಿತ್ತು ನಾನು ಒಂದು ಕಾರ್ಯಕ್ರಮ ಎಂತ ಹೊರತೊಡ್ದು ಮಿತ್ತ ಅಕಲಿಗೆ ಅಕಲ್ನ ಆರೋಗ್ಯದ ಗುಟ್ಟು ತೆರಿಬಹುದು ಅನ್ಸಿತ್ತು ಅಂಚಾತ್ರ ಆರೋಗ್ಯದಲ್ಲ ಬಡವೇಂಡ್ಲ ಒಂದಮ್ಮು ದಾರ ಇಜ್ಜಿಡ್ಲ ಮೇನ್ ಥಿಂಗ್ ಈಸ್ ಎಂಕಲ್ನ ಇಲ್ಲ ಕೆಲಸ ಮಲ್ಪೊಡನ ಯಾನ್ ಅದ ಕಿನ್ನಿಡ್ಲ ಎಂಕಲ್ನ ಅಪ್ಪೆಗ ಅಣ್ಣನ ಕಲಿಗೆ ಕೆಲಸ ಮಲ್ಪೊಡ ಯಾನೇ ದುಂಬು ಕೆಲಸ ಮಲ್ತೊಂದುತ್ತೆ ಕೂಡ ಈ ದುಂಬುದ ಕಂಡ
ಇನ್ನಂಜೆ ಪುಲಿಪುಡ್ದು ಇನ್ನಂಜೆ ಹೋಗಿನಾಗ ಆದಾಗ ಬಸ್ ಇಜ್ಜಿ ದಾರಜಿ ಕಾಂಡೆ ಗಂಜಿ ಮಧ್ಯಾಹ್ನ ಗಂಜಿ ಬಯ್ಯದನ ಗಂಜಿ ಬೇಕಾ ರಾತ್ರಿ ಗಂಜಿ ಆಟೆ ಆತಿತ್ತು ಅದಗಲ ಎಂಕಲ ವ್ಯಾಯಾಮ ಶಾಲೆ ಗೋದಾ ಬರುತ್ತಲ್ಲ ಅಂದು ಗೋದಾನಾಗ ಎಂಕಲ ಇಲ್ಲದ ಸ್ಫುಡಿಟಿ ಆಕಲಿ ಬೇತಕಲಿ ಬರ್ತದ ಮಲ್ತಿರ್ತಾರೆ ಅದಕ್ಕೆ ಅಂತ ವ್ಯಾಯಾಮ ಮಲ್ತಂತೆ ಕುಸ್ತಿ ಕೂಡ ಮಲ್ತಂತಾರೆ ಹೆಚ್ಚಾದ ಪಡ್ಡ ಹಿಡುಪನ ಕುಸ್ತಿಲ್ ಇರ್ತದೆ ಅಂಡ್ ಒಂದು ನಾಟ್ ಕಮರ್ಷಿಯಲ್ ನಮ್ಮ ಇಂಚ ಆಯ್ತ ಬಾಡಿ ಒಟ್ಟು the mentally I was strong in the sense ಒಂದು ಭಾರಿ ಎಡ್ಡೆ ಹೆಲ್ತ್ ಭಾರಿ ಎಡ್ಡೆ ಒಂದು ನಮ್ಮ ಒಂದೇನು ಬುಡ್ರೆ ಬಲ್ಲಿ ಮಾಡೋದು ಕಂಟಿನ್ಯೂಸ್ ಮಲ್ತೊಂದು ಇರ್ತದು ಇತ್ತೆಲ್ಲ ಇಫ್ ಯು ಥಿಂಕ್ ಇತ್ತೆಲ್ಲ ಯಾನು ಕಾಂಡೆ ಒಂದಿನ ಫುಲ್ ಕಾಂಡೆ ಹ್ಯಾಬಿಟ್ ಆಗ್ತದೆ 4 ಗಂಟೆಗೆ ಎವ್ರಿ ಡೇ ಆಟೋಮೆಟಿಕ್ ಇತ್ತೆ ಅಲಾರ್ಮ್ ಗಿಲಾಮ್ ದಾಲ ಆಟೋಮೆಟಿಕ್ 4 ಗಂಟೆ ಲಕ್ಕುನು ಥಿಂಗ್ಸ್ ವಿಚ್ ಐ ಆಮ್ ಲೈಕ್ಲಿ ಟು ಡೂ ದಟ್ ಈಸ್ ಇತ್ತೆ ಬ್ರೀದಿಂಗ್ ಕಂಟಿನ್ಯೂಸ್ ಬ್ರೀದಿಂಗ್ ಮಲ್ತದು ಈ ಪರ್ಟಿಕ್ಯುಲರ್ 1 hour ವಿದಿನ್ 1 hour ಐ ಫಿನಿಶ್ ಇಟ್ ಭಾರಿ ಎಡ್ಡೆ ಪೂರ್ತಿ ಇರ್ಲಕ್ಕುನು ಬ್ರಾಹ್ಮಿ ಮುಹೂರ್ತ ಆಯ್ತು ಆಯ್ತು ನಮ್ಮ ಒಂದು ಅಂಚಿಂಚಿ ಹೋದು ಅದು ಪಕ್ಕ ಕೆಲಸ ಹೆಂಚನ ಕೆಲಸ ಮಾಡ್ಕೊಂಡಾಗ ಬಟ್ ಐ ನೆವರ್ ಥಿಂಕ್ ಆಯ್ ಬೇಂಚ ಈರು ಬರ್ತಾರೆ ನೀ ಅವು ಬರ್ತಾರೆ ಅಂಚ ದಾಳ ಆಲೋಚನೆ ಹೆಜ್ಜಿ ದಾಳ ಹೆಜ್ಜೆ ಇಲ್ಲ ಸ್ವಲ್ಪ ಟೋಟಲ್ ಬಂದಾಗ ಒಂಜಿ ಪಜೀರ್ ಪರ್ಪಣ ಅಥವಾ ಸಮ್ ವರ್ಕ್ ಒಂಜಿ ರಿಪೇರ್ ಮಾಡ್ಕೊಟ್ಟ ಯಾನೇ ಬೋದು ಸಿಮೆಂಟ್ ಕಂಟಿನ್ಯೂ ಅವು ಕಂಟಿನ್ಯೂ ಒಂದು ಬಂದದ್ದು ಅವೇ ಬಟ್ ಐ ನೆವರ್ ಥಿಂಕ್ ಅದರ್ಸ್ ವಾಟ್ ಈರು ಹೆಂಚ ಆ ಹೆಂಚ ನೋ ನಂಗೆ ನಮ್ಮ ಕಾನ್ಸಂಟ್ರೇಷನ್ ಅಂತ ಸೊ ಈ ಬುಕ್ಕಲನ್ನ ಏನ ಕಂಟಿನ್ಯೂ ಆಯ್ತು ಶಿಪ್ಪುಡ್ತೈತೆ ಶಿಪ್ಪುಡ್ ಬುಕ್ಕ ಐ ಹ್ಯಾವ್ ಬೀನ್ ಸೆಲೆಕ್ಟೆಡ್ ಆಸ್ ಎ ಕಲ್ಪೋನಿಕ್ ತರಬೇತಿ ಸೀಮ್ಯಾನ್ ಶಿಪ್ ಅವನೇನು ಶಿಪ್ಪಿಂಗ್ ಕ್ಯಾಪ್ಟನ್ ಅವಡ್ಡೆ ಎಂಜಿನ್ ಅವಡು ಇನ್ಸ್ಟಿಟ್ಯೂಟ್ ಸ್ಟಾರ್ಟ್ ಆಡ ನಮ್ಮ ಕೊಚ್ಚಿನ ಅವಳು ಐ ಹ್ಯಾವ್ ಬೀನ್ ಸೆಲೆಕ್ಟೆಡ್ ಆಸ್ ಎ ಚೀಫ್ ಇನ್ಸ್ಟ್ರಕ್ಟರ್ ಸೀಮ್ಯಾನ್ ಶಿಪ್ ಆ್ಯಂಡ್ ನೆವಿಗೇಷನ್ ಇಂಟು ಒಂದು ಐಟ್ ಹೆಡ್ ಅದು ಜಾಯ್ನ್ ಆಯ ಜಾಯ್ನ್ ಆದ ಅವಳು ಪನಗ ಕೆಲವು ಇಡೀ ಹೋಲ್ ಕಂಟ್ರಿದ ಜನಕ್ಕಳು ಜೋಕ್ಲನ್ನು ರೆಕ್ರೂಟ್ ಮಾಡ್ತದೆ ಪ್ರತಿ ಒಂದು ಇಂಟೀರಿಯರ್ ಸೋಟು ಸೀಸೋಡು ಪ್ರತಿ ಒಂದು ಲಕ್ನೋ ಪಾಟ್ನಾ ಪಾಟ್ನಾ ಬಕ್ಕ ಗುಜರಾತ್ ಒಂದು ಬಾಂಬೆ ಆ ಮಾತ ಸ್ಟೇಟ್ ಹೋದು ಎಕ್ಸಾಮ್ ಕಂಡಕ್ಟ್ ಮಾಡಿ ಕ್ಯಾಪ್ಟನ್ ವಾಸುಪುತ್ರನ್ ಬಕ್ಕ ವಾರಿಜಿ ದಂಪತಿ ಇತ್ತದ ಯಂಗ್ ಜನ್ರೇಷನ್ಗೆ ಇತ್ತ ಜನ್ರೇಷನ್ದಾಗಲಿ ನಿಜ ಮಾಡೆಲ್ ಫ್ಯಾಮಿಲಿ ದಯಪಂಡ ಯಾನ್ ವಾಸುಪುತ್ರನ್ನ 2ನೇ ಮಗಳೇನು ಮದ್ಮೆ ಆದಿತ್ತೆ ಸುಪ್ರಭಾ ಬಂದು ಅಕಲ್ ಅರ್ನ ಒಂಜಿ ಅಕಲ್ ಇರುವನ ಲೈಫ್ ಸ್ಟೈಲ್ ಉಂಡದೆ ಇತ್ತದ ಜನ್ರೇಷನ್ದಾಗ ನಿಜವಾದಕಲೇನು ಕಲ್ಪಡು ದಯಪಂಡ ಅಕಲ್ ಕಾಂಡೆ ಹಿಡ್ದು ಭಯ ಮುಟ್ಟದಕಲಿ ಎಂಜಿನ ಒಂಜಿ ವರ್ಕ್ ಮಲ್ಪಿರ್ತಲೆ ಕಾಂಡೆ 4 ಗಂಟೆ ಲಕ್ಕದು 1 ಗಂಟೆ ಬೆಡ್ ಅಕಲು ಯೋಗ ಮಲ್ತದ ಐಟ್ ಪಕ್ಕ ಇಡೀ ಅಕಲ್ನ ಈತ್ ಮಲ್ಲ ತೋಟದ ಕೆಲಸ ಮಲ್ತದು ಅಕಲ್ನ ಅಡಿಗೆನ ಅಕಲೇ ಮಲ್ತೊಂದು ಇವನ್ ದುಂಬುಲಂಚನ ಅಕಲೆ ಜೋಕ್ಲೆಗ್ ಬರ ಎಂಚ ಬರ ಕಲ್ಪಾದಿರ್ತಲೆ ಅಕಲ ಎಜುಕೇಷನ್ ಅವು ಇತ್ತದ ಜನ್ರೇಷನ್ದಾಗಲಿ ಖಂಡಿತ ರೋಲ್ ಮಾಡೆಲ್ ಬಂದು ಯಾನಾರ್ನ ಒಂಜಿ ಮರ್ಮಯಾದ ಯಾನ್ ಪನ್ಪೆ ದಯಪಂಡ ಯಾನಕಲೇನು ಕೈತಳ್ಳು ತೂತಿನಟ್ಟ ಹತ್ರ ಅದು ಬೊಕ್ಕ ಆರು ಇಡೀ ಇಂಡಿಯಾದ ಥ್ರೂ ಔಟ್ ಇಂಡಿಯಾ ಮಾತ ಕಡೆಕ್ಲ ಡ್ಯೂಟಿ ಉಡುಪನ ಪೋದುತ್ತೇರು ಆ ಟೈಮ್ಡಾರು ಆಯ್ತಾ ಟಾಪ್ ಮೋಸ್ಟ್ ಪೋಸ್ಟ್ಗೆ ಡೈರೆಕ್ಟರ್ ಆದುಪ್ಪನ ಟೈಮ್ಡು ಆಯ್ತು ದುಂಬಾರು ಒಂದುಪ್ಪನಲ್ಲ ನಾಟಿಕಲ್ ಇಂಜಿನಿಯರಿಂಗ್ಡಾರು ಪ್ರೊಫೆಸರ್ ಆದುಪ್ಪನಗಲ ಕರ್ನಾಟಕದ ಏರೇ ಒಂಜಿ ಫೀಲ್ಡ್ಗೆ ಬರ್ಪಿನಕಲತ್ತಂಡ ಅಕಲೆ ವಿಶೇಷವಾದ ಮೇರ್ನ ಒಂಜಿ ವಿಶೇಷ ಮುತುವರ್ಜಿಡು ಒಂಜಿ 1000 ಜನ ಟುಡ್ದು ಹೆಚ್ಚ ಮುಲ್ತಗಲೆ ಅಡೆಯಲ್ಲಿದ್ದಾರೆ ಕೆಲಸ ಕೊಡ್ತಾರೆ ಒಂದು 2 ಏರ್ ಲಂಚ ಮಲ್ದಿನ ಹೆಂಗೆ ಗೊತ್ತುಜ್ಜಿ ಸ್ವಂತ ತನ್ನ ಇಲ್ಲಡೆ ಆಗಲೇನು ಅಂತಾರೆ ಅವಲ್ಲ ರೂಮ್ ತೆಗೆಜೊಂದು ಅವಲೇ ಕುಲ್ಲದು ಮುಲ್ತಗಲಿತ್ತ ಮಲಮಲ್ಲ ಏರ್ಲ ಪೋಸ್ಟ್ ಪೋತಿಡ ಐಕ್ ವಾಸುಪುತ್ರನ್ ವಾರಿ ದಂಪತಿಯ ಕಾರಣ ಪನ್ನ ಅಕಲ್ ತನ್ನ ಜೋಕುಲ ಲೆಕ್ಕನ ಅಕಲಿಗ್ಲ ಅಂಚಿನ ಸಹಕಾರ ಮಲ್ದಿನಟ್ಟ ಹತ್ರ ಅದು ಇತ್ತೆ ಯಾನು ಬೇತ ಕಡೆ ತೂನಾಗ ಅಜಿಪ ವರ್ಷ ಬೊಕ್ಕ ಆಲ್ಮೋಸ್ಟ್ ಜನಕುಲು ಅಜಿಪ 25 ವರ್ಷ ಪಂಡ ಅಕಲ್ನ ಟೋಟಲ್ ಇಲ್ಲ ಬೆಡ್ ಡೆಪ್ಪುನು ಓ ಕೆಲಸ ಎಲ್ಲ ಮಲ್ಪುಜೇರು ಅಂಡ್ ಸ್ಟಿಲ್ ಅಕಲ್ 90ದ ಕೈತಳ್ಳಿ ಇರುವಿರಲ್ಲ ಅಕಲ್ನ ಇಲ್ಲಡೆ ನಿಕಲ್ ಬತ್ತಂಡ ಅಕಲ್ನ ತೋಟವನ್ನು ಪುರ ತೂಂಡ ಆರು ಇತ್ತೆಲ್ಲ ತೋಟದ ಕೆಲಸ ಮಲ್ಪೇರು ಆತು ಬಚ್ಚಿರ ನಡ್ತೇರು ಈತು ತೋಟ ಮಲ್ದೇರು ಅರ್ನ ಎನ್ನ ಮಾಮಿ ಅರ್ನ ಬೇತೇನೆ ಬಿಸ್ನೆಸ್ಸೇ ಮಲ್ತೊಂದಿಲ್ಲ ಈತ ಬಚ್ಚಿರ ತೋಟ ತುಂಡ ನಿಕಲೆ ಗೊತ್ತಾಗ್ಬಿಡು ಮುಲ್ಪಬ್ರ
ಅಂಚನೆ ಅರೆಗೆ ಪೂರಕವಾದ ವಾಸುಪುತ್ರನು ಇಡೀ ತೋಟ ಹೊಡಿತಿನ ಈ ಪಜಿರ್ ದೆಪ್ಪುನಾಡು ತೋಟ ಕ್ಲೀನ್ ಮಲ್ಪನಾಡು ಒಂದು ಕೆಲಸ ಆರೇ ಮಲ್ಪನು ವಿಶೇಷವಾದ ಕುಡಂಜಿನ ಪನ್ಪಿನ ಬಂಡ ಇಲ್ಲದ ನಂಗೆ ಕೆಲವು ಎಲ್ಲೆಲ್ಲಿ ವರ್ಕ್ ಪ್ರೊಪ್ಪುಂಡು ಎಲೆಕ್ಟ್ರಿಕಲ್ ವರ್ಕ್ ಆಡು ಅವಂದಾಡು ಆರು ಯಾಪಲ್ಲ ಯಾನು ಬೇತಗಲೆ ಪಂತಿನ ಗೊತ್ತಜ್ಜಿ ಆರು ಬೇಲೆ ಎಂಜಿನ ಬಂದು ಆರೇ ಬತ್ತದವೇನು ಮಲ್ಪನು ಇನ್ಕ್ಲೂಡಿಂಗ್ ಏನು ಇಲ್ಲಡೆ ಬತ್ತನಲ್ಲ ಅವಳು ಟ್ಯಾಪ್ ದಾಲ ಪೋದುತ್ತಂದ ಬೊಕ್ಕ ಸ್ವಿಚ್ ಬೋರ್ಡ್ ದಾಲ ಪೋದುತ್ತಂದ ಅವೇನು ಆರೇ ಮಲ್ಪನು ಹೆಂಗೆ ಆಯ್ತಾ ಗೊತ್ತಜ್ಜಿ ಒಂದು ನಿಜವಾಯಿನ ಪನ್ಪಿನ ನಾನು ಯಂಗ್ ಜನರೇಷನ್ ದಕ್ಕಲೆ ಯಂಗ್ ಪೀಪಲ್ ದಕ್ಕಲೆ ಅಕಲ್ ಖಂಡಿತ ರೋಲ್ ಮಾಡೆಲ್ ಅವು ಏತ್ ಪಂಡ ಅರ್ನ ಜೋಕುಲು ಇತ್ತ ಇಂಜಿನ ಸ್ಥಿತಿಡ್ಲೇರು ಪಂಡ ವಾ ಉದ್ಯೋಗಡ್ಲೇರು ಇಂಜಿನ ಪೋಸ್ಟ್ಡ್ಲೇರು ಐಕ್ ಅಕಲ್ ಕೊಡ್ತಿನ ವಿದ್ಯೆ ಮಾತ್ರ ಅಕಲ್ ಕೊಡ್ತಿನ ಜ್ಞಾನ ಸಮೇತ ಅಕಲ್ನ ಏನ ಕೊಡ್ತಾರೆ ಅವೇ ಕಾರಣ ಅಂಚಾದಾರ್ನ ನಾಲ್ ಜೋಕುಲು PhD ಮಲ್ತದ್ದು ಬೇತೆ ಬೇತೆ ಪೋಸ್ಟ್ ಮಲಮಲ ಜನಲೇರು ಅಂಚನೆ ಎಲ್ಯ ಮಗಲು ನಮ್ಮ ಕರ್ನಾಟಕದ ಫಸ್ಟ್ ಲೇಡಿ ಕಮಾಂಡರ್ ಅವತ್ತಂದಾಲು ರಾಷ್ಟ್ರಪತಿಡ ಪನ್ನ ಇವನ್ ಅಂಡಮಾನ್ ಒಂಜಿ ಬಾರಿ ಮಲ್ಲ ಸುನಾಮಿ ಬಂದಾಗ ಅಕಲ್ ಇಡೀ ಸ್ಟಾಫ್ ದಕ್ಕಲು ಅಂಡಮಾನ್ದ ಒಂಜಿ ನೇವಲ್ ವಿಂಗ್ ಅವಲೆತ್ತಂಡು ಆ ನೇವಲ್ ವಿಂಗ್ ದಕ್ಲಿಗೆ ಅಕಲ್ ಒಂದು ಎತ್ತರ ಹೊಡಿತಿನ ಹತ್ರ ಅಕಲೇ ಜಾಸ್ತಿ ಡ್ಯಾಮೇಜ್ ಆತಜಿ ಅಂಡಮಾನ್ ಕಂಪ್ಲೀಟ್ ಸ್ಮ್ಯಾಶ್ ಆದತ್ತಂಡು ಆ ಒಂಜಿ ತಿಂಗಳದ ಟೈಮ್ ನೇವಲ್ ದಕ್ಲೆ ಅಲ್ಪ ಪೂರ ಹೆಲ್ಪ್ ವರ್ಕ್ ಮಲ್ದಿನ ಪುರ ಅಕಲೆ ಕ್ಲೀನೆಸ್ ಪುರ ಆ ಟೈಮುಡು ಟೋಟಲ್ ನೇವಲ್ದ ಟೀಮು ಕಂಪ್ಲೀಟ್ ಸಿಕ್ ಜೋರಟ್ ಪುರ ಬುರ್ದೇರು ಓನ್ಲಿ ಒನ್ ಲೇಡಿ ಪನ್ನ ಮೆರ್ನಮಗಲ್ ಕಮಾಂಡರ್ ಇಂದುಪ್ರಭಾ ಪನ್ಪಿನವ್ರು ಮಾತ್ರ ಒಂಜಿ ತಿಂಗಳು ಒಂಜಿ ಚೂರ್ದ ಅಂತೆ 24/7 ವರ್ಕ್ ಮಲ್ದಿನ ಟಾತ್ರ ಅದು ಅದಗದ ರಾಷ್ಟ್ರಪತಿ ಆದಿತ್ತಿನ ಅಬ್ದುಲ್ ಕಲಾಂರು ಅಡೇಗೆ ಪೋದು ಅರೆಗೆ ಅಪ್ಮಾದದ್ ಪನ್ಪಿನ ಒಂಜಿ ಸ್ಪೆಷಲ್ ಅವಾರ್ಡ್ ಕೊಡ್ದಿತ್ತೇರು ಪಂಡ ಐಕ್ ಪೂರ ಕಾರಣ ಅಕಲ್ ಅರೆತಿಗೆ ದಿನ ಒಂಜಿ ಇಂಜಿನ ಬುದ್ಧಿ ಕೊಡ್ತೇರ ಡ್ಯಾಡಿ ಮೇಮೆ ಅಕ್ಲೇ ಕಾರಣ. ನಾನು ವಾರಿಜ ಪುತ್ರನ್ ಮತ್ತು ವಾಸು ಪುತ್ರನ್ನ ಸೆಕೆಂಡ್ ಮಗಳು. ಆ್ಯಕ್ಚುಲಿ ನಾವು 6 ಜನರು. ಸೊ ನಾನು ಸೆಕೆಂಡ್ ಮಗಳು. ನಾವು ಅವರ ಬಗ್ಗೆ ಹೇಳಬೇಕಾದ್ರೆ ತುಂಬ ಹೇಳಿಕೊಂಡು ಆ್ಯಂಡ್ ತುಂಬ ಕಲ್ತಿದ್ದೇವೆ. ಆ್ಯಕ್ಚುಲಿ ನಾವು ಅವರ ಕಾರಣವೇ ಅವ್ರ ಆ್ಯಕ್ಚುಲಿ ಒಂದು ಮೋಟಿವೇಶನ್ ಪ್ಲಸ್ ಅವರ ಇನ್ಸ್ಪಿರೇಷನ್ ತುಂಬ ಜನರಿಗೆ ಸಹ, ಬಟ್ ನಮಗೆ ಮಕ್ಕಳಿಗೆ ಸಹ ಅಷ್ಟು ತುಂಬ ಎಲ್ಲ ಕೊಟ್ಟಿದ್ದಾರೆ. ನಾವು ಆ್ಯಕ್ಚುಲಿ ಪುಣ್ಯ ಎನಿಸ್ತೇವೆ ಅವ್ರು ನಮ್ಮ ಅಪ್ಪ ಮತ್ತು ಅಮ್ಮ ಆಗಿ. So really we are actually very blessed, to have such lovely and very caring and very affectionate parents. And actually now in front of the camera I really would like to thank them, wholeheartedly and tumba ante tumba. And ಈಗ ನಾನು ಅದ್ರ ಬಗ್ಗೆ ಹೇಳಬೇಕಾದ್ರೆ ಅವರ ನಮಗೆ ಅಷ್ಟು ಸಪೋರ್ಟ್ ಕೊಟ್ಟಿದ್ದಾರೆ ನಾವು ಮಕ್ಕಳಿರುವಾಗ, ಶಾಲೆ ಮಕ್ಕಳಲ್ಲಿರುವಾಗ. ಫಾರ್ ಎಕ್ಸಾಂಪಲ್ ಈಗ ನಾವು ಶಾಲೆಯಲ್ಲಿ ನಮ್ಮದು ಎಂತ ಒಂದು ಎಕ್ಸ್ಕರ್ಷನ್ ಇರ್ತದೆ, ಪಿಕ್ನಿಕ್ ಇದ್ದರೆ ಅಟ್ಲೀಸ್ಟ್ ನಮಗೆ 2 days 3 days ಪಿಕ್ನಿಕಲ್ಲಿ ಇರ್ತದೆ. ಆ್ಯಂಡ್ ತುಂಬ ಪೇರೆಂಟ್ಸ್ನವರು ಅವರ ಮಕ್ಕಳನ್ನು ಬಿಡುವುದಿಲ್ಲ. ಅಯ್ಯಲ್ಲ ಯಾಕೆ ಹೋಗೋದು, ಅದೆಲ್ಲ ಬೇಡ, ಗೊತ್ತಾಗೋದಿಲ್ಲ, ತುಂಬ ಡೇಂಜರು ಇದೆಲ್ಲ ಇರ್ತದೆ. ಬಟ್ ನಾವು ಒಂದು ವಿಷಯ ಜಸ್ಟ್ ಹೇಳಿದರೆ ಸಾಕು, ಆಯಿತು ಎಲ್ಲಿ ಅಂತ ಕೇಳ್ತಾರೆ. ಬಟ್ ಇಮಿಡಿಯೇಟ್ಲಿ ಅವ್ರು ಎಂಥ ಪ್ರಾಬ್ಲಮ್ ಇಲ್ಲದ್ರೆ ಇಮಿಡಿಯೇಟ್ ನಾವು ಅವರು ಎಸ್ ಅಂತ ಹೇಳ್ತಾರೆ. ಒಂದು ಎಲ್ಲ ಟೈಮ್ ಪಾಸಿಟಿವೇ ಅವ್ರದ್ದು ಮಾತು. ಸೊ ಹಾಗೆ ಕಾರಣ ನಮ್ಮದು ಲೈಫ್ ಸ್ಟೈಲೇ ಆ್ಯಕ್ಚುಲಿ ಹೇಳೋ ಬದಲು ಲೈಫ್ ಸ್ಟೈಲೇ ಒಂದು ಬೇರೆಯೇ. ಬಟ್ ನಾವೆಲ್ಲ ಸಹ ಇಂಡಿಪೆಂಡೆಂಟ್ ಆಗಿದ್ದೇವೆ. ನಾವು ಯಾರನ್ನು ಸಹ ಇದು ಮಾಡೋದು. ಬಟ್ ನಮಗೆ ಗೊತ್ತುಂಟು ನಮ್ಮ ಹಿಂದೆ ಆ್ಯಕ್ಚುಲಿ ಅವರೇ ಇದ್ದಾರೆ, ನಮ್ಮ ಹಿಂದೆ ಡ್ಯಾಡಿ ಮತ್ತು ಮಮ್ಮಿ. ಸೊ ಆಗ ಕಾರಣ ನಾವು ಆ್ಯಕ್ಚುಲಿ ಅವರ ಮಕ್ಕಳ ಆದುದಂತೆ. ವಿಶಾಖಪಟ್ಟಣಂ ಆ್ಯಕ್ಚುಲಿ ನಾನು ಒಬ್ಬಳೇ ಇದ್ದದ್ದು. ಆ್ಯಕ್ಚುಲಿ ನಾನು ಸ್ವಲ್ಪ ಆಲ್ಮೋಸ್ಟ್ 13 years, ಬಿಕಾಸ್ ನಂದು ಕೆಲಸ ಅಲ್ಲಿದ್ದದ್ದು ಒಂದು ಶ್ರಿಂಪ್ ಹ್ಯಾಚರಿ ಅಂತೆ, ಟಾಸ್ಪಾಕ್ ಅಂತ ಒಂದು, ಅದು ಗೌರ್ಮೆಂಟ್, ಅದು ಆಂಧ್ರ ಗೌರ್ಮೆಂಟ್ ಅದು. ಸೊ ಆಗ ನಾನು ಒಬ್ಬಳು ಇರುವಾಗ ಸಹ ಅವರಿಗೆ ಸ್ವಲ್ಪ ಇತ್ತು, ಬಿಕಾಸ್ ನಾನು ಅಲ್ಲಿ ಒಬ್ಬಳೇ ಹುಡುಗಿ ನಾನು ಹೇಗೆ ಮ್ಯಾನೇಜ್ ಮಾಡ್ತೇನೆ ಅಂತೆ. ಸೊ ಎಲ್ಲ ಟೈಮ್ ಅವರು ಬರ್ತಿದ್ರು ಆ್ಯಕ್ಚುಲಿ ಒಂದು ಸಪೋರ್ಟ್ ಮಾಡಲಿಕ್ಕೆ ಸಹ. ನಮ್ಮನ್ನು ಹಾಗೆ ಬಿಟ್ಟು ಇದಿರಲಿಲ್ಲ. ಬಟ್ ಎಲ್ಲ ಟೈಮ್ ಅವ್ರ ಹಿಂದೆ ಇದ್ದು ಕೇಳ್ತಾರೆ, ಹೇಗಿದ್ರಿ, ಎಲ್ಲ ಸೌಖ್ಯನಾ ಅಂತೆ. ಸೊ ತುಂಬ ಉಂಟು ಕಲೀಲಿಕ್ಕೆ ಅವರ ಬಗ್ಗೆ, ಡ್ಯಾಡಿ ಮತ್ತು ಮಮ್ಮಿ. ಬಿಕಾಸ್ ಮಮ್ಮಿ ಆದ್ರೆ ಡ್ಯಾಡಿ ಎಲ್ಲ ಟೈಮ್ ಇಡೋದಿಲ್ಲ ಮನೆ ಇರಲಿ, ಬಿಕಾಸ್ ನಾವು ಸಣ್ಣ ಇರುವಾಗ ಎಲ್ಲ ಟೈಮ್ ಅವರು ಫಿಶಿಂಗ್ ಹೋಗ್ತಿದ್ರು. ಆಲ್ಮೋಸ್ಟ್ 15 days 1 month ಅವ್ರ ಮನೆಗೆ ಬರ್ತಿರ್ಲಿಲ್ಲ. ಸೊ ನಾವು 6 ಮಕ್ಕಳಿರುವಾಗ ಅಮ್ಮ ಅಷ್ಟು ಚಂದ ಮಾಡಿ ಎಲ್ಲರನ್ನು ಸಹ ಹಾಗೆ ನೋಡಿದ್ದಾರೆ, ಅಷ್ಟು ಮಕ್ಕಳನ್ನು. ಸೊ ನಾವು ಒಂದು ಮಕ್ಕಳಿರುವಾಗ ನಮಗೆ ಆಗೋದಿಲ್ಲ. ನಾವು ಎನಿಸ್ತೇವೆ ಹೇಗೆ ಅವರು ಇಷ್ಟು ನಮ್ಮನ್ನೆಲ್ಲ ದೊಡ್ಡ ಮಾಡಿದ್ದಾರಂತೆ. ಸೊ ರಿಯಲಿ ಅದು
ದೇವರನ ದಯ ಆ್ಯಕ್ಚುಲಿ ನಾವು ಅವರ ಮನೆಯಲ್ಲಿ ನಾವು ಹುಟ್ಟಿದ್ದೇವೆ ಅಂತೆ. ಸೊ ಇಟ್ ಈಸ್ ಅ ವೆರಿ ಗ್ರೇಟ್ ಬ್ಲೆಸ್ಸಿಂಗ್ಸ್ ಫಾರ್ ಅಸ್ ಆ್ಯಂಡ್ ಫಾರ್ ದ ಹೋಲ್ ಫ್ಯಾಮಿಲಿ ಆಫ್ ವಾಸುಪುತ್ರನ್ ಆ್ಯಂಡ್ ವಾರಿಜಪುತ್ರನ್. ವಾರಜಕ ಪಂಡ ಎನ್ನ ಅಕ್ಕನೇ ಕ್ಲಾಸ್ಮೇಟ್ ಯಾನ್ ಕಿಂಜತ್ತೆ ಆಂಡಲ ಯಾನ್ನೆಡ ಅಕಲೆ ಮಸ್ತ್ ಪ್ರೀತಿ ದುಂಬುಡುದಿಂಚಿಲ್ಲ ನನಾತ ವರ್ಷ ಅಕಲೆಗೆ ದೇವರ ಆಯುಷ್ಯ ಆರೋಗ್ಯ ಕೊರ್ದು ಇಂಚಿನ ಅಕಲ ಕಾರ್ಯಕ್ರಮ ಅವಂತ ಅಂದ ಆ ಜೋಕುಲೆಗ್ಲ ಎಡ್ಡೆ ಅಕಲು ಇತೋತ್ಲೆ ಪ್ರಶಸ್ತಿ ಒಂದು ದೇತಂದರು ಅಂಡ ನಮ್ಮ ನನ್ನ ಅಕಲು ದೇತೊಂದು ಎಡ್ಡೆ ಒಂಜಿ ಈ ಊರಿಗೂ ದೇಶಗೂ ಪುದರ್ಕ ನೋಡು ಪಂಪಿನ ಎನ್ನ ಆಶೆ ಪನಗ ಅಕಲಿಗೆ ಯಾನ್ ಕಿಂಜ ಐತದ ಅಕಲಿಗೆ ಯಾನ್ಲ ಒಂಜಿ ಬಾಲ್ಯದ ಲೆಕ್ಕನೆ ಅಕಲೆ ನನ್ನ ಪ್ರೀತಿ ಮನ್ಪುವೇರು ಅಂಚ.